ನಮ್ಮ ಇತ್ತ ಟ್ವಿನ್ ಟವರ್ ಪೋರೆ ಬತ್ತ ಮೂಲು ಪೂರಲ್ಲ ಕನೆಕ್ಟೆಡ್ ನೇಕೇನ ಅನ್ಪಿನಿ ಸೂರ್ಯ KLCC ಎಂಗಲ್ ಕನೆಕ್ಟ್ ಆದ ಇನಿ 2 ಸಾಲ ಬತ್ತಿತ್ತೆ ಇಂದು 3rd ಟೈಮ್ ಅಂದದೆ ಕಾಂಡಿರ್ದಿಂಚ ಮೋಲ್ದೊಲೆ 3 ಸಲ ಪೋಯ ಕಾಂಡಿರ್ದಿಡೆ ಮುಟ ದಯಪಂಡ ಪೂರಲ್ಲ ಕನೆಕ್ಟ್ ಆಪಿನ ಇಡೆಗೆ ಇವನ್ ಮೆಟ್ರೋಲ್ಲ ಸೈಕ್ ಸ್ಟಿಕ್ಕರ್ ಪಡೀರು ಅಮ್ಮಮ್ಮ ಪಡ್ರೆ ರೆಕ್ ಸ್ಟಿಕ್ಕರ್ ಪಡೀರು te kids ಓಕೆ ಪತ್ತೋಲ್ಲ ನಮ್ಮ ಟ್ವಿನ್ ಟವರ್ದ ಮಿಸ್ ಪೋಂದುಲ್ಲ ವಿಸಿಟರ್ ಪಾಸ್ ತಿಕ್ಕೊಂಡು ವೇಟ್ ಮಾಡ್ತಂದುಲ್ಲ ಪಂಡ ಮೂಲ ಸ್ಲಾಟ್ ಬುಕ್ಕಿಂಗ್ ಎಂಕ್ ಲೈನರ್ ಟೈಮ್ ಕೊಡ್ತೀನಿ $41 ಫ್ಲೋರ್ ಉಡುಲ್ಲ You will be given a very short time, approximately 10 minutes. Your time is up. You will call you according to your group. It's the green group, it's the green passes. Get them over here. You then start to get back there. After that, we'll continue your tour and take you to the top floor to your observation decks at level 86 and 83. So you have 10 minutes here. Make the most of your time. ಎಂದು ಸ್ಕೈ ಬ್ರಿಡ್ಜ್ ಎಂದೊರಡ್ಡ ಟ್ವಿನ್ ಟವರ್ ಮೆಟ್ ಎಂದೇ ನಡುಟು ಬ್ರಿಡ್ಜ್ ಅವು ಒಂಜಿ ಬಿಲ್ಡಿಂಗ್ ಹಿಡ್ದು ನಾನೊಂಜಿ ಬಿಲ್ಡಿಂಗ್ ಕನೆಕ್ಟ್ ಆಪಿನ ಬಾರಿ ಶೋಕುಂಡು ತೋಜುಂಡು ಅಂತೆ ಸ್ಮಾಲ್ ತೋಜುಂಡು ಸೈ ಪೂರ ಲೆಗೋಲ್ಯಾಂಡ್ ಲಕ ತೋಜುಂಡು അങ്ങോട്ട് പോകാതിരിക്ക പോലെ ಎಂಕಲ್ ಟ್ವಿನ್ ಟವರ್ದ ಏನ ಬ್ರಿಡ್ಜ್ ಇಡಲ್ಲ ಕನೆಕ್ಟಿಂಗ್ ಬ್ರಿಡ್ಜ್ ಇಂದು ಇತ್ತ ಎಂಕಲ್ 41 ಉಡುಲ್ಲ ನನ್ನ 83 86 ಅದ ಒಂಜಿ ಫ್ಲೋರ್ ಗೊತ್ತು ಅಬ್ಸರ್ವೇಷನ್ ಡೆಕ್ ಅದೇ 83 ಫ್ಲೋರ್ ಹೆಂಗೆ ಕೊರಂದೆ ಇಯರ್ ಕ್ಲೋಸ್ ಆನ್ $83 or £86 la. Hello, good evening. Hi. Hello. Hi. 86, the highest observation deck, so about 15 minutes, yeah? Thank you. Sai multule. Wow. ತೋಜುಂಡೆ ಸಾಯಿ ತೋಜುಂಡೆ ತುಲೆ ಏನ ಸೂಪರ್ ವ್ಯೂ ಮಸ್ತ್ ಮಲ್ಲೋಂಡು ಎಂಕಲ್ ನಾ ಲಾಸ್ಟ್ ಡೆಸ್ಟಿನೇಷನ್ ಎಂಕ್ಲ ಗೊತ್ತಿದ ಅದೊಂದೊಂದು ಶಾಪಿಂಗ್ ಏನು 360 ಅತ್ತೆ
ಅಂಕಲ್ ನಾ ಸಾಯಿಗೆ ಬಡ ಆತಣ್ಣ ಮಫಿನ್ಗೆ ತೊನ್ನಿ ಒಂದು ಮೆಷಿನ್ ನೇಟ್ 10 ರಿಂಗೇಟ್ ಪಾಡೋಲಿ 40 ರಿಂಗೇಟ್ ಪಾಡೋಲಿ ಪಾಂಡ ನಮಕ್ ನಮ್ಮ ವಿಸಿಟ್ ಆಯಾ ಪನ್ಪಿನ ಒಂಚಿ ಕಾಯಿನ್ ಬರ್ಪು ನಿಮಿಷ ಅಂಕಲ್ ಪಾಡೊಂದುಲ್ಲ ಶಾಪಿಂಗ್ ಉಂಡು ಮಿತ್ತಡ್ ತಿರ್ತು ಎಂಚ ಉಂಡು ಬಿಲ್ಡಿಂಗ್ ವೆರಿ ನೈಸ್ ಸ್ಟೀಲ್ ಏನ ಪ್ಯೂರ್ ಸ್ಟೀಲ್ಗೆ ಅದೇ ಪ್ಯೂರ್ ಸ್ಟೀಲ್ ಬನ್ನದೇನ ಪ್ಯೂರ್ ಸ್ಟೀಲ್ಗೆ ಮಸ್ತ್ ಇಂಚ ಹಾಕೊಂಡು ಸ್ಟೀಲ್ ಅಂಚನೆ ಏತು ಕ್ಲೀನ್ ಉಂಡು ಏತು ಮೇಂಟೈನ್ ಮಂತಿ ಕೊಡಕ್ಕೆ ಫುಲ್ಲು ತಿರ್ತು ಮುಟ ಭಾರಿ ಶೋಕುಂಡು ಎಂಕಲ್ ಪಿರಾ ಈ ಮಾಲ್ದಲ್ಲ ಬತ್ತ ಎಂಕಲ್ ಪೆಟ್ರೋನ ಟ್ರಾಬರ್ಸ್ ಪೂರ ತೂದಾಂಡ ಐತೆ ಪಿರಾನೆ ಐತಲ್ಲ ಬತ್ತ ವಾಟ್ಸ್ ಅಂಕಲ್ ಸಾಯಿ ಪಿರಾ ಜಲ್ಲಿಗೆ ತೊಂದರೆ ಬತ್ತೆ ಅಂಕಲ್ ಪಿದಾಯಿ ಬತ್ತ ಪೂರ ಏನ ಟ್ವಿನ್ ಟವರ್ ಪೂರ ತೂದು ಮಿತ್ತ ಪಿದಾಯಿಡ ಜೋರು ಬತ್ತ ಚಂಡಿ ಚಂಡಿ ಪೂರ ವಾ ಓ ಹೌದು ಅದು ಎಂತ ಬಿಲ್ಡಿಂಗ್ ಮುಚ್ಚಿದಂಡ ಓ ಫುಲ್ಲು ಕ್ಲೌಡಿ ಉಂಡು ಮಿತ್ತರದು ಮೋಡ ಮೋಡ ಆ ಬಿಲ್ಡಿಂಗ್ ಅರ್ಧ ಮುಚ್ಚಿದಂಡು ಚೂರು ಬಸ್ ಒಂದು ಸಾಯಿ ಅಕ್ವೇರಿ ಅಡುಗೆ ತೊಂದಿನ ಶೋಕುಂಡು 36 21 ಅದೇ ಇಂದು ಮ್ಯಾಗ್ನೆಟ್ ಮಾತ್ರ ಎಡ್ಡ ಕ್ವಾಲಿಟಿ ಇಂದು ಬೋಂಡ ತಿರ್ತು ಬೋಂಡ ಪೋಂಡು ಎಂಕಲ್ನ ಸಾಯಿ ಇತ್ತೆ ತಿರ್ತು ಬಾರ್ದವೇನು ಬಾಕಿ ದೀಪೆ ತಿರ್ತು ಬಾಡಂದೆ ಶೀತ ಉಂಡ ಹಾಂ